ಬಲೆ ಬಲೆ ಮೀನು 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 ಬಲೆ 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 ಕಂಡದ ಮೀನು ಕಂಡದ ಮೀನು ಬಲೆ ಜುವ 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 ಬಲೆ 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 ಬಲೆ. ಕಂಡೇವುದ ಆಯನನ್ನು ತೂವೋಡು ಐತ ಒಟ್ಟಿಗೆ ಕಂಡೇವುದ ಜಾತ್ರೆ ಪೋದು ಕಂಡೇವುಡು ಮೀನು ಪತ್ತೋಡು ಮೀನ್ದ ರುಚಿನ ಎಂಕುಲ್ಲ ತೂವೋಡು ಅನ್ವಿಚಿತನ ಪಾತ್ರ ತುಳುನಾಡು ವಾರಿ ಪ್ರಚಲಿತವನ ದಪ್ಪ ಒಂದು ಅಂಚಾದು ಇನಿ ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಕಂಡಿಗೆದ ಊರುಗು ಕಂಡೇವುದ ಜಾತ್ರೆದ ವಿಶೇಷತೆದಾದ ಮುಲ್ಪ ಮೀನು ಬತ್ತುನ ಸಂಪ್ರದಾಯ ಎಂಚ ಪುಟ್ಟುನು ಬಂದು. ಈ ಒಂಜಿ ಮೀನು ಅವೊಂಜಿ ಪ್ರಸಾದ ಅಂದದ್ದು ಕೊನೊಂದಿತ್ತೇರು ದಯಪಂಡ ಈ ನಂಗೆ ಹಿರಿಯಾಕಲಿಗೆ ಮಾತ ತಟ್ಟಿಡ್ ದೀಪನ ಕ್ರಮ ಅಂದದ್ದು ಉಂಡು. ವಿಶೇಷವಾದ ಮುಲ್ತ ಮೀನಿನ ಪತ್ತದ್ದು ದೈವಲೆಗೆ ಅವರು ಬಲಸರೆ ಉಂಡು. ಈ ತುದೇಟ್ ಈರ್ನ ಒಂಜಿ ಅನುಭವದ ವಗರ ಏತ್ ನಮೂನೆದ ಮೀನು ವಾಪುರ ಪುದರ್ದನ ಮೀನು. ಅಲಂಕ್ ಮಾಲ ಸರ್ಕಾರ ಕಿಜನ್ ಮುಡವು ಪಯ್ಯ ಇರ್ಪೆ ಕಾಣೆ. ಅನ್ನಾರ ಎಂಚ ಏತ್ ಗಂಟೆ ಬೈದ ನಮ್ಮ ಇಡೆ? ಎಂಕುಲು ಆಜು ಗಂಟೆ ಬೈದ. ಆಜು ಗಂಟೆ ಜತ್ತಾರ? ಹಾ. ಮೀನ್ ತಿಕ್ಕುಂಡ? ಜತ್ತದ ಒಂತೆ ಮೀನ್ ತಿಕ್ಕುಂಡು. ಎಂಚ ಉಂಡು ಈ ಸರಿ ಮೀನು? ಮೀನು ಮಸ್ತ್ ಕಮ್ಮಿ. ಹೋಯ್ ಸರಿ ತರ್ತದೆ ಎಂಕುಲು ಒಂಜಿ ಗೋಣಿ ಮೀನು ಆತದೆ, ಈ ಸರಿ ಕಾಲ್ ಗೋಣಿ ಇಲ್ಲ ಆತದೆ. ಮುಲ್ಪ ಹೂವೇ ಆಯೆ ಬ್ಯಾರಿ ಅತ್ತಂಡಣ ಹಿಂದೂ ಕೊರ್ಪು ಅಂಚದಾಲೆಚ್ಚು. ಒಂದು ಎಂಕಲ್ನ ದೇಶ ಎಂಕಲ್ನ ಒಟ್ಟಾದುಪ್ಪು ಅವು ಎಂಕಲ್ನ ಒಂಜಿ ನಿಕಲ್ನ ಆಚಾರ ಎಂಕಲ್ ಬರ್ತೀನಿ, ಎಂಕಲ್ನ ಆಚಾರ ನಿಕಲ್ ಬರ್ತೀನಿ. ಅಯ್ಯೋ ಅಯ್ಯೋ, ಬಾರಿ ಮಲ್ಲ ಪಾತ್ರ. ನೀರು ಫುಲ್ಲು ಕಲುಷಿತ ಆದುಂಡು ಒಂದು ಪಕ್ಕ ನೀರ್ಲ ಇಜ್ಜಿ ಪಕ್ಕ ಸ್ಮೆಲ್ ಬರ್ಪುಂಡು ನೀರು. ಏರ್ ಮಾತ ನೆಕ್ಕು ಅಡ್ಡಕಾರ ದಿಯೋಂದು ಒಂಜಿ ಆತ್ ಸಂಸ್ಥೆ ದಕುಲು ಆ ಕಲುಷಿತ ನೀರ್ನು ಬೇತ ಕಡೆಗೆ ಬುಡ್ಕ ಈ ಪವಿತ್ರ ವಾಣಿಜ್ಯತನ ತುದೆನ್ ನಾವು ಒರಿಪಾಗ ಕಂಡೇವುದ ಜಾತ್ರೆದ ಪೊರ್ಲು ನನ್ನ ಶಾಶ್ವತವಾದ ಇಂಚನೆ ಒರಿಯೊಲಕ ಆವಡು ವಂಚಿತನ ಆಶಯ ಕನ್. ಕಂಡೇವುದ ಆಯನನ್ನು ತೂವೋಡು ಐತ ಒಟ್ಟಿಗೆ ಕಂಡೇವುದ ಜಾತ್ರೆ ಪೋದು ಕಂಡೇವುಡು ಮೀನು ಪತ್ತೋಡು ಮೀನ್ದ ರುಚಿನ ಎಂಕುಲ್ಲ ತೂವೋಡು ಅನ್ವಿಚಿತನ ಪಾತ್ರ ತುಳುನಾಡು ಬಾರಿ ಪ್ರಚಲಿತವನ ದಪ್ಪ ಒಂದು ಅಂಚಾದು ಇನಿ ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಕಂಡಿಗೆದ ಊರುಗು ಕಂಡೇವುಡು ಬಲೆ ಮೀನು ಪತ್ತೊಂದು ಒಂದು ವರ್ಗ. ಸೊಲ್ಮೆ ಕೆಮರದೊಟ್ಟಿಗೆ ಎಂಕುಲಿನಿ ಕಂಡಿಗೆದ ಊರುಡುಲ್ಲ. ಕಂಡಿಗೆದ ಊರು ಪನ್ನಗ ನೆಂಕು ನನ್ನ ಪಾಪಿನಿ ವರ್ಷಂ ಪ್ರತಿ ಮುಲ್ಪ ಜಾತ್ರಾ ಉತ್ಸವ ನಡಪೆರಗುಂಡು. ಕಂಡೇವುದ ಜಾತ್ರೆವನ್ನು ಭಾರಿ ವಿಶೇಷತೆ. ಬಾಕಿದ ಗಡ್ಡೆಗೆ ಮಾತ್ರ ನಮ್ಮ ಜಾತ್ರೆ ಪೋಂದು ಪುನಗ ಕಂಡೇವುದ ಜಾತ್ರೆಗಳು ಬಾಕಿದ ಜಾತ್ರೆಗಳು ಭಾರಿ ಅಜಗಜಾಂತರ ವ್ಯತ್ಯಾಸ ಉಂಡು. ಅನ್ನರೆ ಕಂಡೇವುದ ಜಾತ್ರೆದ ವಿಶೇಷತೆದಾದ ಮುಲ್ಪ ಮೀನು ಬತ್ತುನ ಸಂಪ್ರದಾಯ ಎಂಚ ಪುಟ್ಟುನು ಬಂದು. ಒಂದು ಪುರಾತನ ಕಾಲೊರ್ದಿಂಚಿಲ್ಲ ಈ ಒಂಜಿ ಕಂಡಿಗೆ ಜಾತ್ರೆ ಪಂಡ ಮುಲ್ತ ಈ ಒಂಜಿ ಸಂಪ್ರದಾಯ ಒಂಜಿ ತಿಂಗಳುರ್ದು ದುಂಬು ದುಂಬುದ ಸಂಕ್ರಮಣಗು ಮೂಲು ಬತ್ತದ ದೈವನ ಪ್ರಸಾದ ಪಾರ್ದು ಅಲ್ತ ಬಕ್ಕ ಒಂಜಿ ತಿಂಗಳು ಮುಟ್ಟ ಈ ತುದೆ ಕೇರಳ ಜಪ್ಪರಜ್ಜಿ ದುಂಬುದ ಕಾಲುಡು ಈ ತುದೆಕ್ ಜತ್ತಂಡ ಈ ಸರ್ಪೆ ಕರಿನಾಗೆ ಬೊಲ್ಲನಾಗೆ ಮಾತ ಈ ಬಲೆಕ್ ಬೂರೊಂದಿತ್ತಂಡ ಆತೊಂಜಿ ಇತಿಹಾಸ ಉಂಟು. ಅತ್ತಂಡ ಆ ಪ್ರಸಾದಗೂ ಆತ ಮಹತ್ವ ಇತ್ತಂಡ. ಈ ದಾನ ಕಾಲಕ್ರಮೇಣ ಈ ತ್ಯಾಜ್ಯ ಸಂಸ್ಕರಣ ಮಕ್ಕಳ ಮಾತ ಈ ಪರಿಸರ ಮಾಲಿನ್ಯ ಅದು ಈ ತುದೆ ಪೂರ ಮಲಿನ ಆಂಡ್. ಐತ ಬಗ್ಗೆ ಗ್ರಾಮಸ್ಥರು ಮಸ್ತ್ ಆಕ್ರೋಶ ಉಂಡು. ಕೆಲವರು ಮಾತ ಇಂಚ ಮಲ್ತದೆ ಈ ತುದೇನು ಆ ಮಲಿನ ಮಲ್ತೇರಿ ನಕ್ಕೆ ಒಂಜಿ ಇತಿಹಾಸ ಎತ್ತಿನ ತುದೆ ಅಂಚಾದ ಸಾರ್ವಜನಿಕರನ್ನ ಮಾತ ಆಕ್ರೋಶ ಉಂಡು. ಈ ಒಂಜಿ ತುದೆಕ್ ಈ ತ್ಯಾಜ್ಯದ ಬಕ್ಕ ಮಲಿನ ನೀರು ಮಾತ ಬೇತೆ ಬೇತೆ ತ್ಯಾಜ್ಯ ಸಂಸ್ಕರಣ ಘಟಕದ ಪೂರ ನೀರು ಈ ತುದೆಕ್ ನಿಜವಾದ ಬುಡ್ರೆ ಬಲ್ಲಿತ್ತಂಡು ನೆಕ್ ನಿಜವಾದ ಒಂಜಿ ಪಾವಿತ್ರ್ಯತೆ ಇತ್ತಿನ ತುದೆ ಒಂದು ಅಂಚಾದ ಈ ತುದೆಕ್ ಮಲಿನ ಮಲ್ತಿನ ಅವು ಕೆಲವರೇ ಮಾತ ನೆತ್ತ ಇತಿಹಾಸ ಗೊತ್ತಿತ್ತಿನ ಕಲೆ ಗೊತ್ತುಂಡು. ಅಂಡ ಈ ಒಂಜಿ ಪರಿಸರ ಇತ್ತೆ ಮಾತೇರ್ಲ ನೆಕ್ ಒಂಜಿ ಒಂದು ಮೀನು ಪತ್ತುನು ಪಂಡ ಉಳ್ತೊಲ್ತೋ ದೂರೋರ್ದು ಸಾಧಾರಣ ಕಾಪು ಅಂಚಿ ಈ ರಡ್ಡು ಅವಿಭಜಿತ ದಕ್ಷಿಣ ಕನ್ನಡ ದಕ್ಷಿಣ ಕನ್ನಡಲ ಉಡುಪಿ ಜಿಲ್ಲೆದ ಜನಕುಲ್ಲ ಬತ್ತದು ಈ ಒಂಜಿ ಮೀನು ಅವು ಒಂಜಿ ಪ್ರಸಾದ ಅಂದದ್ದು ಕೊನೊಂದಿತ್ತೇರು ದಯಪಂಡ ಈ ನಂಗೆ ಹಿರಿಯಾಕಲಿಗೆ ಮಾತ ತಟ್ಟಿಡ್ ದೀಪನ ಕ್ರಮ ಅಂದದ್ದು ಉಂಡು. ಆ ಈ ಮುಲ್ತ ಒಂಜಿ ಚೂರಾಂಡಲ ಮೀನು ಒಂದು ಮಾಲ್ತದ್ದು ತಟ್ಟಿಡ್ ದೀವೋಡು ಒಂದುಂಡು. ಆಂಡ ವಿಶೇಷವಾದ ಮುಲ್ತ ಮೀನಿನ ಪತ್ತದ್ದು ದೈವಲೆಗೆ ಅವರು ಬಲಸರೆ ಉಂಡು. ಆ ಆತ ವಿಶೇಷ ಎತ್ತಿನ ದೈವ ಉಳ್ಳಯ ಧರ್ಮರಸ ಉಳ್ಳಯ ದೇವಸ್ಥಾನ ಬಂಡ ಆತ ಒಂಜಿ ಪಾವಿತ್ರ್ಯತೆ ಎತೋ ಸಾವಿರ ವರ್ಷ ಇತಿಹಾಸ ಇತ್ತಿನ ನೆಕ್ಕೊಂಜಿ ಒಂದುಂಡು ಇತಿಹಾಸ. ವರ್ಷ ವರ್ಷ ನಂಗೆ ಜಾತ್ರೆ ಟೈಮ್ ಒಂಜಿ ದಿನ ಮುಲ್ಪ ಒಂಜಿ ದಿನ ಮಾತ್ರ ಅವು ಒಂಜಿ ತಿಂಗಳು ಉರ್ದು ದುಂಬು ಪ್ರಸಾದ ದುಂಬು ಇಡೀ ಪಾಡ್ರೆ ತುದೆ ಕೈ ಮುಗಿದು ದೇವಸ್ಥಾನ ಉರ್ದು ಪ್ರಸಾದ ಕಾಣ್ತದೆ ಈ ತುದೆಕ್ ಒಂಜಿ ತಿಂಗಳು ಮುಟ್ಟ ಈ ತುದೆ ಕೇರಳ ಜಪ್ಪರಜ್ಜಿ. ಆತ ಒಂಜಿ ಪಾವಿತ್ರತೆ ಇತ್ತಿನ ಬಾಕಿ ದಿನ ಮಾತ್ರ ನಮ್ಮ ಹವ್ಯಾಸವಾದಲ ಇಂಚ ಒಲ್ಪ ಮೀನ್ ಪತ್ತರ ಇಜ್ಜಿ. ಬಾಕಿ ಐದು ಒಂಜಿ ತಿಂಗಳು ದುಂಬು ಬತ್ತೊಲಿ ಆಂಡ ಒಂಜಿ ತಿಂಗಳು ಪ್ರಸಾದ ಪಾಡ್ದು ಒಂಜಿ ತಿಂಗಳು ಮುಟ್ಟ ಈ ಪ್ರಸಾದ ಈ ತುದೆ ಕೇರಳ ಜಪ್ಪರೆಜ್ಜಿ ದುಂಬು ಬಲೆಟ್ ಮಾತ ಈ ಉಚ್ಚು ಮಾತ ಸರ್ಪೆ ಮಾತ ಬೂರೊಂದಿತ್ತು ಬೇತೆ ಬೇತೆ ಉಂದೆನ್ ಬೂರೊಂದಿತ್ತಂಡು ಅಂಚ ಅದು ಏರ್ಲ ಪೋಡಿದು ಮೀನು ಜತ್ತೊಂದಿತ್ತು ಏರ್ ಮೂಲು ಈ ಇನಿತ್ತ ದಿನೊಟ್ಟು ಕಾಡೆ ಅವಳು ಒಂಜಿ ಶಬ್ದ ಕದನಿ ಬನ್ಪೇರು ಬಿಡಿ ಆವರೆಂಡು ಬಿಡಿ ಆಯಿ ಬಕ್ಕನೆ ನೀರಿಗೆ ಜಪ್ಪೊಡು ಒಂದು ಸಂಪ್ರದಾಯ ಉಂಟು. ಅಂಚ ಅದು ಬಾರಿ ಒಂಜಿ ಪಾವಿತ್ರತೆ ಇತ್ತಿನ ಈ ಒಂಜಿ ಕ್ಷೇತ್ರ ಇತ್ತೆ ಒಂಜಿ ಚೂರು ಕೆಲವು ಸಮಯಡ್ ಅವು ಮಲಿನ ಆತನು ಮಾತೆರಿಗೆಲ್ಲ ಬೇಜಾರುಂಡು ದಯಪಣ್ಣ ಇತ್ತೆ ಕೆಲವೇರು ಈ ತುದೆತ್ತ ಮೀನು ಈ ತ್ಯಾಜ್ಯದ ಈ ಉಂದೆತ್ತ ಆತ್ರ ಮಾತ ಒಂದು ಬತ್ತಿನೆಟ್ಟ ಆತ್ರ ಈ ತುದೆತ್ತ ಮೀನು ತಿನ್ನರೆ ಒಂಚೂರು ಪಿರನರ್ಗುವೇರು ಪಂಡ ಅವ ಈ ತುದೆಕ್ ಜತ್ತಂಡ ಈ ಉಂದೆಟ್ಟು ಮಾತ ಈ ಚರ್ಮ ರೋಗ ಅಂಚಿನ ಮಾತ ಬರ್ಪುನೊಂದುದು ಏರ್ಲ ತುದೆಕ್ ಜತ್ತೊಂದು ಜೇರು ಅಂಚ ಅದು ಉಂದೇನು ಮಾತ ಸಾರ್ವಜನಿಕರೊಂದು ಖಂಡನೆ ಮಲ್ಪುನ ಅಂಚಿನ ವಿಷಯ ದಯಪಂಡ ಈತು ಪಾವಿತ್ರತೆ ಇತ್ತಿನ ಈ ತುದೇನು ಮಲಿನ ಮಲ್ತಿನ ಉಂದೇನು ನಮ್ಮ ಮಾತ ಸಾರ್ವಜನಿಕವಾದ ಪ್ರತಿಭಟಿಸಾದು ಉಂದೇನು ಉಂತ ಎಂಕುಲ್ ಲೆಕ್ಕಲು ಕೇಣನ್ ಬತ್ತ ದಾವನಗ ದುಮ್ಮು ಮಾತ ಏತ ವರ್ಷ ದುಮ್ಮು ಮಾತ ಬಾರಿ ಮಲ್ಲ ಸಂಖ್ಯೆ ಜನ ಇತ್ತು ನಿಮಗೆ ಅಂಡ ಐಕ್ಯತೆ ಅರ್ಧಕ್ಕರ್ಧ ಜನ ಇಜ್ಜಿ ಬಂದ ಅರ್ಧಕ್ಕರ್ಧ ಜನಜ್ಜಿ ಬಂಡ ಒಂಜೇ ಉದ್ದೇಶ ಈ ತುದೆತ್ತ ಈ ಮಲಿನಾಯಿನ ಮೀನಿನ ತಿನ್ನರೆ ಕೆಲವರಿಗೆ ಒಂಜಿ ನಮೂನಿ ಹೇಸಿಗೆ ಒಂದುಂಡು ಅಂಚಾದ ಮಾತ್ರ ಇಜಿನಿಂದಾಂಡ ಮುರ್ತ ಈತ ಮೀನುಲ ಅವು ಬಾರಿ ಪರಿಮಳ ಅತ್ತೆ. ಆತ ಒಂಜಿ ಟೇಸ್ಟ್ ಪಂಡ ಅವಳು ಅವು ಐತ ಒಂಜಿ ಇತಿಹಾಸ ಇತ್ತಿನೆಟ್ಟ ಆತ್ರ ಆ ಮೀನಿಗೆ ಆತ ಒಂಜಿ ಇಂದುಂಡು ಈತೊಂಜಿ ತೂರು ತರುನ್ ಕೊನೋದು ಕಜಿಪ್ ಮಲ್ತಂಡಲ ಅವು ಒಂಜಿ ಬಾರಿ ಪರಿಮಳ. ಬೊಕ್ಕೊಂಜಿ ಬಾರಿ ಕಾರ್ಣಿಕ ಬಂಡ ನೆಕ್ ಜತ್ತಿನಾಗ ಒಂಜಾಣ ಮೀನ್ ತಿಕ್ಕಂದೇಚಿ ಏಜ್ ಏಜ್ ಏರೆ ಗಂಡಲ ಕಜಿಪು ತಕ್ಕ ಚೂರಾಂಡಲ ಆಗ ತಿಕ್ಕುಂಡೆ ಚೆಂಡದ ಬರ್ತುಡು ಜಾರಂದಾಗಲ ಬಬ್ಬುನಲ್ಲ ಭೇಟಿ ಉಂಡು ಅವು ಬಾರಿ ಇತಿಹಾಸ ಇತ್ತಿನ ಎಂತೋ ಸಮಯದಿಂಚಿ ಉಂತುದಿತ್ತಂಡ್ರಿ ಕೊಂಡೇವುದ ಮೀನು ಕೊನರೆಂದೇ ಒಲ್ತೊಲ್ತ ದೂರ ದೂರ ಕೇವಲ ಈ ಊರ್ದಕ್ಳು ಮಾತ್ರ ಅಯ್ಯೋ ಬೇತೆ ಊರ್ದಕ್ಳು ಅತ್ತಪ್ಪ ಒಲ್ತ ಒಲ್ತ ಬರ್ಪೇರು ಮೀನು ಕಂಡೇವುದ ಮೀನು ಬಂಡ ಆತು ಫೇಮಸ್ ಜನಕಲೆ ಬೇತೆಗಡೆ ಇಟ್ಟು ಮೀನು ಇಜ್ಜಿಂದ ದತ್ತು ಬರ್ಪುನಿ ಆಂಡ ಈ ಜಾಗದ ಮೀನು ಬಂಡ ಒಂಜಿ ಪ್ರಸಾದ ಅಂದದ್ದು ಜನಕುಲ್ ಕೊನೊಂದಿತ್ತೇರು. Thank you. ಸೊಲ್ಮೇಲ್ ಸೊಲ್ಮೇಲ and ಕಂಡೇವದ ಜಾತ್ರೆ ಬನ್ನ ನಂಗೆ ಮೊಹಮ್ಮದ್ ಇಕ್ಬಾಲ್ ಅಕಲ ತಿಕ್ಕೇರು. ಇಕ್ಬಾಲ್ ಅಕಲ ಎಲ್ಲೆರ್ ದಿಂಚ ಮುಲ್ಪ ಈ ಊರುಡು ತೂತಿನಾರು ಅತ್ತನಾಂಡ ಜಾತ್ರೆದ ಬೊರ್ತುಡು ಮೀನ್ ಪತ್ತನ ಸಂಭ್ರಮ ಇರ್ಲಿ ಇತ್ತಿನಾರು ದಾದ ಬಂಡ್ರ ಬೇಕು ಇಕ್ಬಾಲ್ ಅಕ್ಕ ಈ ಒಂಜಿ ಜಾಗೆದ ಬಗ್ಗೆ ಅತ್ತನಾಂಡ ಈ ಮೀನು ಪತ್ತನ ಸಂಪ್ರದಾಯದ ಬಗ್ಗೆ. ಒಂದು ಮಸ್ತ್ ಖುಷಿ ಆಪುಂಡು ಮುಲ್ಪ ಬಂದು ಬರ್ತದೆ ಬೊಕ್ಕ ಎಂದತ್ತ ಮೀನ್ದ ಒಂಜಿ ಟೇಸ್ಟ್ ಬಾರಿ ಸೋಕುಂಡು. ಒಂಚೂರು ಮೀನು ತಿಕ್ಕಂಡಲ್ಲ ಎಲ್ಲೆಲ್ಲಿ ಪೊಡಿ ಎಟ್ಟಿ ಪೂರ ತಿಕ್ಕೊಂದಿತ್ತು ಇತ್ತದಾಲ ಇಜ್ಜಿ ಇತ್ತದ ಪರಿಸ್ಥಿತಿ ಪೂರ ಬಾರಿ ಹಾಳಾತು. ಅತ್ತೆ. ಬೊಕ್ಕ ಅಪ್ಪಗ ಮಸ್ತ್ ಜನ ಇತ್ತೇರು ಅಪ್ಪಗ ಜಾತಿ ಭೇದ ದಾಲ್ ಇತ್ತೀಚೆ ಮಸ್ತ್ ಜನ ಮತ್ತೊಂದು ಪೂರ ಬತ್ತೊಂದು ಕಂಡೇವದ ಮೀನು ಬಣ್ಣ ಬಾರಿ ಪ್ರಚಲಿತ. ಅಂದು ಕೆಲವು ಬರ್ರೆ ಆಯ್ಜಿಂದ ಅಕ್ಕಲಿಗೆ ಮೆಸೇಜ್ ಕೊರಂದಿತ್ತೇರು ಎಂಕ್ಲಿ ಒಂಚೂರು ಅಂಡಲ್ಲ ಮೀನು ಕನ್ನೋಡು ಬಂಡದು ಇನಿಲ್ಲ ಇನಿಲ್ಲ ಬಂದಾಗ ಒಂಜಿ ಮೆಸೇಜ್ ಇತ್ತು. ಅತ್ತೆ. ಬೊಕ್ಕ ಆ್ಯಕ್ಚುಲಿ ಎಂಜಿನ ಬಂಡ ಈ ನದಿ ಕೊಂಡತೆ ನದಿತ್ತ ಒಂಜಿ ಪ್ರಾಬ್ಲಮ್ ಆಗುದು ಇತ್ತೆ ಮಸ್ತ್ ಜನ ಪಿರಜಾರದಲ್ಲಿ ಅವೇ ಅತ್ತೆ ಐಕೆ ತ್ಯಾಜ್ಯ ಮತ್ತೆ ಬುಡೊಂದು ತ್ಯಾಜ್ಯ ಬುಡೊಂದು ಒಂಜಿ ಸರಿ ಮಲ್ಪೊಡು ಒಂದೇನೆ ಗೌರ್ಮೆಂಟ್ಗೆ ಕೊಣೋದು ನಮ್ಮ ಇತ್ತ ಸರ್ಕಾರ ಕೊಣೋದು ಅದನ್ನ ಮುಟ್ಟಾವು ಪ್ರತಿಯೊರು ಅವು ನದಿ ಬಂಡ ದೇವ್ರ ನಂಜಿ ಗಿಫ್ಟ್ ಖಂಡಿತ ಅವೇನೆ ಕಾಪ ಒಂದು ಬರೋಡು ಬೊಕ್ಕ ಐಟ್ ಆತಿನ ಉತ್ಪತ್ತಿ ಐಟ್ ಮಾತೆರೆಗ್ಲ ತಿಕ್ಕುನ ಒಂಜಿ ಒಂದು ಈಕ್ವಲ್ ಆಗಿ ಬಂಡಿಲಕ್ಕನೆ ಮುಲ್ಪ ಹೂವೇ ಆಯೆ ಬ್ಯಾರಿ ಅತ್ತನಾಡ ಹಿಂದೂ ಕೊರ್ಪು ಅಂಚದಾಲೇಜ್ ನಮ್ಮ ಈ ಸಮಾಜ ಉಂಡತ್ತೆ ದಕ್ಷಿಣ ಕರ್ನಾಟಕ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಪೂರ ಒಂಜಿ ಆದುಪ್ಪು ಯಾಪತ್ತು ಜನಕುಲು ಕೆಲವರು ಮಲ್ತೊಂದಿನ ಆತೆ ಸಾಹೇಬರೇ ಅವು ಎದ್ ಮಸ್ತ್ ದಿನ ತೋರಿಜು ಯಾಪಲ ಒಂದು ಎಂಕಲ್ನ ದೇಶ ಎಂಕಲ್ನ ಒಟ್ಟಾದುಪ್ಪು ಅವು ಎಂಕಲ್ನ ಒಂಜಿ ನಿಕಲ್ನ ಆಚಾರ ನಾಗ ಎಂಕಲ್ ಬರ್ತೀನಿ ಎಂಕಲ್ನ ಆಚಾರ ನಿಕಲ್ ಬರ್ತೀನಿ. ಅಯ್ಯೋ ಅಯ್ಯೋ ಬಾರಿ ಮಲ್ಲ ಪಾತೆ ಒಂಜಿ ಒಂದು ಸಾವಿರ ದೇತೋನಿಯರ ಮೀನು ಆತ ನನ್ನ ದೇತೋ ನೋಡ ದೆತ್ತೊಂಡೆ ಒಂಚೆ ಒಂತೆ ದೆತ್ತೊಂಡೆ ಪಂಡ ಇತ್ತೆ ಮೋಸ್ಟ್ಲಿ ಮಾತಿರ್ನಲ್ಲ ಒಂಜಿ ಮೆಂಟಾಲಿಟಿ ಎಂಚಾದ್ರ ಮಂಡ ಅವು ನದಿತ್ತ ನೀರುಂಡ ಹಾಸ್ಪಿಟಲ್ದ ನೀರು ಪೂರ ಬರ್ಪುಂಡು ಅವನು ಎಂಚಾಂಡ್ಲ ಬಂದು ಉಂತಾವು ಐಕ್ ಡೈವರ್ಷನ್ ಮಾಡ್ತದೆ ಬ್ಯಾತೆ ಒಂಜಿ ವ್ಯವಸ್ಥೆ ಮಲ್ಪೊಡು ಅಕ್ಕಲು ಒಂದು ಟ್ಯಾಂಕ್ ಮಲ್ತದೆ ಆಮೇಲೆ ಬ್ಯಾತೆ ಕೊಂಡು ಹಿಡ್ಕೊಂಡು ಬೋಡಾಟು ಇತ್ತು ಜಾಗ ಉಂಟು. ಹಾಂ ಖಂಡಿತವಾಗ್ಲೂ ಎಂಕಲ್ನಲ್ಲ ಅವಂಜಿ ಒತ್ತಾಯ ಆತೆ ಪೂನು ದಯಬನ ಇಂಚಿತ್ತಿನ ಪವಿತ್ರವನ ಇಂಚಿತ್ತಿನ ಜಾಗೆದಾದೊಂಡು ಉಲ್ತ ಆಚರಣೆ ನನ್ನಲ್ಲ ದುಮ್ಮದ ಪೀಳಿಗೆಗ್ಲ ಅವು ಒರಿಯೋಡು ಅಂಚನೆ ಆತ ನಾನು ಇಂಚಿತ್ತಿನ ಬೇತೆ ಬೇತೆ ತ್ಯಾಜ್ಯ ಬುಡುಪುನೇನು ಬೇತೆ ಕಡೆಗೆ ಬುಡ್ದು ಈ ಒಂಜಿ ತುದೆದಾದೊಂಡು ತುಲೆ ಅವು ಶಾಶ್ವತವಾದ ಪವಿತ್ರವಾದ ಒರಿಯೋಡು ಬಂದು ಇಂಚಿತ್ತಿನ ಆಸೆ ಎಂಕಲ್ನಲ್ಲ ಸವೇರ ತಿನ್ನೊಂದು ವರ್ಕ thank you. ತುಕ ನಮ್ಮಲ್ಲ ತಿನ್ಕ. Okay thanks. Thank you. ಎಂಚನ್ ಬೇರೆ ಬೇರೆ ಜನನಿಜ್ಜಿ ಜನನಿಜ್ಜಿ ಅಂದ್ ಬತ್ತು ಬತ್ತು ಮೀನು ಎಲ್ಲನೇ ನಾಡು ಮರ್ಪಿನ್ ಮುಗುಲ್ ಸರಿ ನೆರ್ತಿರ್ತಿ ತುಲ ಇಲ್ಲ ಜೋಕು ಎಂಚಿನ ಮುರ್ಗ ಅತ್ತಿಗೆಲ್ಲ ಎರಡು ಬಾರಿ ಮೋಕೆ ಮೋಕೆ ಇಜ್ಜಿ ಜನ ಇಜ್ಜಿ ಬಂದು ಎಂಗಲೆ ಟೆನ್ಷನ್ ಆತು ನಿತ್ತೆ ನನ್ನ ಬರ್ಪು ನನ್ನ ಬರ್ಪು ನನ್ನ ಲಕ್ ಕೊಡದೆ ಮಾತು ಕೆಲವರು ಲಕ್ಕದಿಜ್ಜೆ ರಂದು ಎಡ್ಡೆ ಮೀನಲ್ಲ ಬಕ ಮಲ್ಲ ಮಲ್ಲ ಎಟ್ಟಿಂಡು ಕಾನೆಂಡು ಜನ ಇಜ್ಜಿ ಈರು ಕಂಡೆ ಜಾತ್ರೆ ವರ್ಷ ವರ್ಷ ಬರ್ತಾರೆ ವರ್ಷ ಬರ್ಪು ಅದೇ ಬಾಕಿದ ಕಡೆಗೆ ಮಾರುನ ಇಕ್ಕಲ ಕಂಡೆ ಉಡು ಮಾರುನ ಇಕ್ಕಲ ದಾದ ವ್ಯತ್ಯಾಸ ವಿಶೇಷ ಬಣ್ಣ ಮುಲ್ತ ಒಂಜಿ ಬಾರಿ ಒಂಜಿ ಎಡ್ಡೆ ಕಂಡ್ಯ ದಾಯನ ಬಣ್ಣ ಗೈತ ಕಂಡೆ ದಾಯ ಕಂಡ್ಯ ದಾಯನ ಕಂಡ್ಯದನೆ ಮೀನ್ ತಿನ್ಪಿನ್ ಇರ್ನೊಂಜಿ ಅನುಭವದ ಪ್ರಕಾರ ಹಾ. ಈರೊಂಜಿ ಏತು ವರ್ಷದ ಇಂಚೆ ಈಗ ಜಾತ್ರೆ ಅಂತ ತಗೊಂಡಿಲ್ಲ ಮುಲ್ಪ ಒಂಜಿ ಪತ್ತು ಮುಪ್ಪ ಮುಪ್ಪತ್ತೈದು ವರ್ಷ ಒಂಜಿ ತಗೊಂದುಲ್ಲ ಕಂಡೆ ಜಾತ್ರೆ ವರ್ಷ ಎಲ್ಲ ಬರ್ಪ ಅದೇ ಹಾ ಅಂಡ ಎಂಕುಲ್ ಲೆಕ್ಕದಿಂಚ ಪಾತ್ರ ಬತ್ತೀನಿ ಹಾ ಹೊರಕ್ಕೆ ಬೇರೆ ಪೂಜೆಗೆ ಅಂಡ ದೈವ ದೇವರನ್ನ ಕಾರ್ನಿಕ ಬೊಕ್ಕ ಇಲ್ಲಾಗ ಪೋನ ದಾದನ ಕೊನಪ್ಪರ್ ಬಂದು ಅಂದ್ ಕಾರ್ನಿಕೊಡೆ ಎಂಗಲ್ ಬೇರೆ ಮಾರೋಡಿ ಹಾಂ ಬಲೆಣ್ಣ ಬಲೆಣ್ಣ ಮೀನು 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 ಮೇಲೆ ಬಲೆ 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 ಕಂಡದ ಮೀನು ಕಂಡದ ಮೀನು ಬಲೆ ಜುವ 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 ಬಲೆ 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 ಬಲೆಣ್ಣ ಬಲೆ ಬಲೆ ಜೊತೆ ಬಲೆ ಬಲೆ ಮಾಸ್ಟರ್ ಬಲೆ ಈ ಬಲೆ ಸರ್ತಿ ಮಾಸ್ಟರ್, ಬಲೆ. ನಮ್ಮ ನಮ್ಮ ವಲಯಕ್ಕೆ ಹೋಗ್ಬರ ಮೀನು ಬಿಡ್ತೀನಿ ಈ ಸರ್ತಿ ನಮ್ಮ ವಲಯಕ್ಕೆ ಅಲಂಕ್ ಮಾಲ ತೇಡೆ ಇರ್ಪೆ ಆ ಪೂರ ಕಿಜನ್ ಪೂರ ಬೂರ್ದು ಇತ್ತೆ ಏತ್ ಗಂಟೆ ಬೈದಾರೆ ಇರ್ಕಂಡೆ ಎಂಗ್ಲ ಕಾಂಡೆ ಒಂಜಿ 5 ಗಂಟೆ ಬೈದ 6 ಗಂಟೆ ಬಲೆ ಬಾಡಿ ಆ ಅದೇ ಹಾಂ ಹಾ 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 ನಲ್ಲ ಏತ್ ಗಂಟೆ ಮುಟ್ಟ ನಂಗೆ ಪತ್ತೊಲಿ ಮುಟ್ಟ ಕುಡಲ 7 ಗಂಟೆ ಮುಟ್ಟಲ 10 ಬಯ್ಯ ಮುಟ್ಟಲ. ಬಯ್ಯ ಮುಟ್ಟಲ 10 ಆ್ಯಂಡ್ ಇಂದು ಇರಗಿತ್ತೆ ಎಲ್ಲೇ ಸೈಜ್ ಮಲ್ಲ ಸೈಜ್ ಕೊಡಲ ಬರ್ಪು ನಾನು ಮಲ್ಲಲ ಬರ ಮುಡಾಬುರ ದಿಕ್ಕೊಂಡಿತ್ತು ಇತ್ತೆ ಮುಡಾಬುರ ಇಜ್ಜಿ ಮೀನು ಬಾರಿ ಕಮ್ಮಿ ಈ ಸರಿ ಈ ತುದೇಟ್ ಹಾ, ಈ ಈರ್ನ ಒಂಜಿ ಅನುಭವದ ಬಗ್ರ ಏತ್ ನಮೂನೆದ ಮೀನುಪ್ಪು ವಾಪುರ ಪುದರ್ದನ ಮೀನುಪ್ಪು ಮೀನು ಸುಮಾರು ನಮ್ಮಿಂದ ಮೀನು ಉಂಟು ಓಪುರ ಉಂಡು ಅಲಂಕ್ ಮಾಲ ಸರ್ಕಾರ ಬಕ್ಕ ಕಿಜನ್ ಮುಡವು ಬಕ್ಕ ಪಯ್ಯ ಇರ್ಪೆ ಕಾಣೆ ಬಕ್ಕ ಮುಗುಡು ದಿಕ್ಕು ಮುಗುಡು ಮುಗುಡುಲ ಉಪ್ಪುಂಡು ಕಮ್ಮಿ ಮುಗುಡು ನೆಟ್ಟು ಎಟ್ಟಿ ಪೂರ ಎಟ್ಟಿ ದೆಂಜಿ ಜಂಜಿ ಹಾ ಹಾ ಮಲಮಲ್ಲ ಕಲ್ಜಂಜಿ ಹಾ ಅದೇ ಅವು ಪೂರ ದಿಕ್ಕು ಪಚ್ಚಗಾಡ್ದ ಕೆಂಪುಗಾಡ್ದ ಮಲಮಲ್ಲ ಜಂಜಿ ದಿಕ್ಕು ಅದೇ ಅವು ಕೆ ಜಿಗೆ 200 2,000 ರೂಪಾಯಿ ಉಂಟು ಒಂದು ಕೆ ಜಿ ಒಂದು ಕೆಜಿಗೆ. ಪಚ್ಚಗಾಡ್ದ ಜಂಜಿ ಪಂಡ ಈ ಟೈಮ್ ಮಾತ್ರ ಅವು ಹಾಂ ಈ ಟೈಮ್ ಅದು ಇಂಚ ಹಂಡ್ರೆಡ್ ಇಂಚಲ ಅದೇ ಹಾಂ ಇಂಚ ಎಕ್ಸ್ಪೋರ್ಟ್ ಆಗುಂಡು ಪೂರ okay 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 ಜಂಜಿ ಮಲ್ಲ ಪಚ್ಚಗಾಡ್ದ ಅಂಜ ಇನಿ ನಮ್ಮ ಇಲ್ಲಾಡು ಕೋರಿಜ್ಜಿ ಮೀನೆ ಹಾಂ ಮೀನಿ ಹಾಂ ಮೀನಿ ಮಲ್ಲ ಮಲ್ಲ ಮುಡವು ತಿಕ್ಕೊಂಡು ಅದೇ. ಇತ್ತೆ ಮುಡವು ಕಮ್ಮಿ ಮುಡವು ನೇಲ್ ನೇಲ್ ಮುಡವು ಪೂರ ತಿಕ್ಕೊಂಡು ನೆಟ್ಟು ಕನ್ನಡ ಈ ಸಾರಿ ಮೀನು ಮಸ್ತ್ ಕಮ್ಮಿ ಏರೆಗ್ಲ ಮುಲ್ಪ ಮೀನು ಇಜ್ಜಂದೆ ಪೋಪು ಇಲ್ಲ ಇಜ್ಜಿ, ಇಜ್ಜಿ. ಜತ್ತಿನಾಗ ಈ ಮೀನು ತಿಕ್ಕೊಂಡು ಮೀನು ತಿಕ್ಕೊಂಡು ಇಲ್ಲ ಒಂಜಿ ದೈವದ ಕಾರ್ಣಿಕ ಮಂಡದಪ್ಪ. ಹಾಂ ಕಾರ್ಣಿಕ ಆಯ್ತಾ ಒಂದು ಕೈಪು ಒಂಜಿ ತಿಕ್ಕೊಂಡು ಅದೇ ಹ್ಞೂ ತೂಕ ಅಗಿಲ್ ಬೆಲೆ ತರ ಒಂಜಿ ರಸ ಕಮ್ಮಿನ ಕಾಣಲ ತಿಕ್ಕೊಂಡು ಗತ್ತಿನಗಲೆ ಹಾಂ ಖಂಡಿತ ತೂಕ ಬೇರೆ ಮುಂದುವರಿಯಾಡು ಹಾಂ ಹಾಂ thank you thank you ಸೊಲ್ಮೆ ಕ್ಯಾಮರದೊಟ್ಟಿಗೆ ಅಂಕಲು ಇನ್ನು ಕಂಡೆ ಹೋಗಿನಿ ಆಜ ಆಜರತ್ತ ಹುಲಾಯ್ ಬೈದಿನಿ ಆಂಡ ಮುಲ್ಪ ಜನಸ್ತೋಮ ತುಯರ ಪೋಂಡ ಮುಲ್ತ ಕಾರ್ಣಿಕ ಗೊತ್ತಾಪು ದೇವನಾಗ ಆತು ಪುಲ್ಯ ಕಾಂಡೆಲ ಈತ ಸಾವಿರ ಸಾವಿರ ಜನ ಮುಲ್ಪ ಮೀನು ಪತ್ತೊಂದುಲ್ಲೇರು ಅತ್ತಂಡಾಂಡ ಮೀನುಲ ಖರೀದಿ ಮಲ್ತೊಂದುಲ್ಲೇರು ತೂವೊಂದುಲ್ಲಾರಿಗಳು ಮಾತಾಡಲು ಮುಲ್ಪ ಪ್ರತಿಯೊಂಜಿ ಕಡೆಟ್ಲ ಅಲ್ಪ ಮೀನು ಬತ್ತದ ಮುಲ್ಪ ಬೇರನ್ನು ಮಲ್ಪುನಕುಲು ಅಂಚಾದ ಇನಿ ಈ ಊರುದಕ್ಲೆಗ್ ಅತ್ತಂಡಾಂಡ ಪರ ಊರ್ದು ಬತ್ತಿನಕ್ಲೆಗ್ಲ ಕಂಡೆವುದ ಮೀನುದ ಕಜಿಪು ತಿನ್ಮುನ ಚಿತ್ರ ಬಾರಿ ಪೊರ್ಲ ಕಂಡದ ಕ್ಷಣ ಬಣ್ಣ ತಪ್ಪ ಅಂತ ಬಲೆ ನಲ್ಲ ತೂವೊಂದು ವರ್ಕ ಅಮ್ಮ ನಮ್ಮದಾದ ಬುಧಾರು ಜಯಂತಿ ಅಮ್ಮ ಈರಡು ಒಬ್ಬರು ಮೀನು ಉಂಡು ಈ ಸರ್ತಿ വേണ്ട കാനുണ്ട് എട്ടുണ്ട് പയ്യവുണ്ട് ഇർപ്പുണ്ട് ಹಾ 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 ജഞ്ചുണ്ട് ಇಂದು ಪೂರ ಇನಿ ಮುಲ್ಪನೆ ಬತ್ತೀನಿ ಮೀನು മുൾപ്പനെ പത്തിന മീൻ ಹ್ಮ್ ಹ್ಮ್ ಎಂಜೊಂಡು ಇನಿ ರೇಟ್ ರೇಟ್ ಒಂತೆ ಕಮ್ಮಿ ಉಂಟು ಇನಿ ಅನ್ನ ಸರಿತ ಎಡ್ಡೆ ಮೀನು ಇಜ್ಜಾತಿ ಪೂರ ಹ್ಮ್ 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 ಪೂರ ಅಲ ನಮ್ಮ ಕೆಜಿ ಲೆಕ್ಕ ಕೊರ್ಪಿನ ಹತ್ತು ಇಂಚ ವಟಾವ ದೇದೆ ಕೊರ್ಪಿ ಹಾ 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 ಪಂಡ ಇತ್ತೆ ಉಂದು ಓ ಮೀನು ಪಂಡಾರಿ ಇರು ಜಯಂತಿ ಅಕ್ಕ ಇಂದ ಅಲಂಕ ಅಲಂಕ ಅಲಂಕ್ ಅಲಂಕ್ ಮೀನಿಗೆ ಎತ್ತಿ ನೀವು ಪಂಡ ಕೆಜಿ ಕೆಜಿ ಲೆಕ್ಕ ಕೆಜಿ ಲೆಕ್ಕ ಜೇ ಒಂಜಿ ಅಂದಾದ ಒಂಜಿ ಇಂಜಿ ಐನೂರು ಐನೂರು ರೂಪಾಯಿ ಒಂಜಿ ಪತ್ತು ಪತ್ತು ಮೀನು ಮೀನು ಕೊಡ್ತೀನಿ ಹಾ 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 ಇಂದು ಅಲ್ಪ ಬತ್ತದಿ ಮುಲ್ಪ ಮೂಪ ಪತ್ತಿನಲ್ಲೇ ತುಲ್ಲು ಒಂದುಂಡಲೆ ಅಂಚಾದೀರು ವರ್ಷಲ ಮುಲ್ಪ ಕಂಡೆ ಜಾತ್ರೆ ಒಂಜಿ ಇರ್ನ ಬೇರೆ ಉಂಡು ಮುಲ್ಪ. ಬೇರೆ ಉಂಡು ಉಂಡು ಅದು ಏದು ಗಂಟೆ ಬೈದಾರೆ ಆಂಟಿ ಇರು ಕಾಂಡೆ ಒಂಜಿ ಆಜರ ಗಂಟೆ ಬೈದ ಹಾಜರ ಗಂಟೆ ಅತ್ತೆ ತುಕ ಬೇರ ಮುಂದುವರಿಯಾಡು thank you thank you ಒಡ ಸಿತ್ತನಲ್ಲ ಮನೆ ಹಂಗೆ ನಡಪ್ಪ ಅಣ್ಣ ರೆಂಚ್ ಏದು ಗಂಟೆ ಬೈದ ನಮ್ಮ ಇಡೆ ಎಂಕುಲು 5 ಗಂಟೆ ಬೈದ ಆಜು ಗಂಟೆ ಜತ್ತಾರ ಹಾ ಮೀನು ತಿಕ್ಕೊಂಡ ಜತ್ತದ ಒಂತೆ ಮೀನು ತಿಕ್ಕುನು ಎಂಚ ಉಂಡು ಈ ಸರಿ ಮೀನು ಮೀನು ಮಸ್ತ್ ಕಮ್ಮಿ ಮಸ್ತ್ ಕಮ್ಮಿ ಉಂಡಾ compare to last ಇಯರ್ಗೆ ಹಾ ಹ್ಮ್ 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 ಹೋಯ್ ಸರಿ ತರ್ತು ಎಂಕುಲು ಒಂಜಿ ಗೋಣಿ ಮೀನು ಆತನು ಈ ಸರಿ ಕಾಲ್ ಗೋಣಿ ಇಲ್ಲ ಆತಿಜಿ ಅತ್ತೆ ಹಾ ನೆಟ್ಟೆ ತಿಕ್ಕುದು ನಿಂಗಲು ಒಂಜಿ ಗೋಣಿ ಪಂಡ ಇತ್ತ ಈ ಪ್ಲೇಸ್ ನಂಗೆ ಮಾತ್ರ ಈ ಪ್ಲೇಸ್ ದಿಕ್ಕದು ಒಂಜಿ ಗೋಣಿ. ಅತ್ತೆ. ನಟೆ ಲೈನ್ ಬಲೆ ಬಾರ್ದ. ಓಕೆ, ಬಲೆ ಪೂರ ಪಾಡ್ನೆ ಇನಿ ಕಾಂಡೆ ಬತ್ತೆ. ಇನಿ ಕಾಂಡೆ ಬತ್ತು ಬಾಡ್ನೆ ಬೆಡಿ. ಕಾಂಡೆ ಅಲ್ಪ ಬೆಡಿ ಆಪುಂಡು ದೈವಸ್ಥಾನದಲ್ಲಿ. ಹಾ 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 ಹಾ. ಅಲ್ಪ ಜತ್ತದ ಬಲೆ ಬಾಡ್ನೆ. ಇನಿ ಒಂಜಿ ವರ್ಷಡ್ ಈ ದಿನ ತಾನಿ ಫುಲ್ ಒವ್ವೆ ಬೇಲೆ ಎತ್ತುನ ನಿಕುಲು ಮುಲ್ಪ. ಹಾ, ಮುಲುಪು. ಅತ್ತೆ, ಒಂಜಿ ಖುಷಿಯ ಬೇತೆ ಆಯ್ತು ಒಂಜಿ. ದುಂಬು ಇಂಟ್ರೆಸ್ಟ್ ಒಂಜಿ. ಹ್ಮ್ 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 ಹ್ಮ್. ನಾನು ಇಲ್ಲ ಬೋದು ಮಾತೆಲ್ಲ ಒಟ್ಟಿಗೆ ಕಚ್ಚಿ ಪೂರ ತಿಂದು ಒಟ್ಟಿ ಟಚ್ ಮಾಡ್ತದ್ದು ಉನ್ಪಿನ ಮಧ್ಯಾಹ್ನ. ಅದೇ ಇರಗ ಬಾಕಿದ ದಿನ ನಮ್ಮ ಮೀನ್ ಬತ್ತುನ ಐಕ್ಲ, ಈ ಒಂಜಿ ವರ್ಷಡ್ ಮೀನ್ ಬತ್ತುನ ಐಕ್ಲ. ಒಂದೊಂಜಿ ಖುಷಿ ವರ್ಷ ಗೊರ ಆತ ಅಂದು ದುಂಬು ನಿಂಚ ಲೊಕ್ಕ ಮೀನ್ ಟೇಸ್ಟ್ ಉಪ್ಪುಂಡು. ಎಂಕುಲು ಎಕ್ಕಡ ಅಲ್ಪ ಪಾತ್ರ ಬತ್ತೀನಿ ಮುಲ್ತೊಂಜಿ ಪರಿಮಳನೆ ಬೇತೆಗೆ ಕಜ್ಜಿ ಪುದಾವಡ್. ಒಂಜಿ ಒಂಜಿ ಪರಿಮಳ ಮೀನ್ ರುಚಿ ಅದೇ. ಬಾಕಿ ದಿನ ನಿಕುಲು ಮಾತ್ರ ಹೋಟೆಲ್ ರೆಸ್ಟೋರೆಂಟ್ ಮಾಡಿ ತಿನ್ಪಾರೆ, ಇನ್ನು ಮುಲ್ಪನೆ ಎಂಜಿನ ದಾಲೆ ನಾಚಿಗೆ ದಾಲೆ ನಮ್ಮ ಒಂಜಿ ತಿನ್ನ ಆ್ಯಂಡ್ ತುಲೆ ಮುಲ್ಪೊಂಜಿ ಊರ್ದಕ್ಲೆಗ್ಲ ಬಾರಿ ಖುಷಿ. ದಯ ಬನ್ನಾಗ ಒಂಜಿ ದಿನ ಕಂಡೇವುದ ಜಾತ್ರೆ ಬನ್ನಾಗ ಮಾತೆರ್ಲ ಒಟ್ಟು ಸೇರ್ನು ಐತ ಒಟ್ಟಿಗೆ ಮೀನು ಬತ್ತುನು ನೆತ್ತೊಂಜಿ ಪೊರ್ಲೆ ಬೇತೆ ಅಂಚಾದ ಇಂಚಿತ್ತಿನ ಮಾತ ಆಚರಣೆ ಇಪ್ಪು ನಾವು ನಮ್ಮ ತುಳುನಾಡಿನ ಮಾತ್ರ ತೂಕ ಪಾತ್ರದ ವರ್ಗ. ಕಾಂಡದ ಪೊರ್ತುಗು ಉಲ್ಲಾಯನ ತನುಡು ಕದಿನದ ಸ್ವರಕೆನ್ನಗ ಮುಲ್ಪ ಮಾತ ಮೀನು ಬತ್ತಾರೆ ಈ ತುದೆಗೆ ಜಪ್ಪೇರು ಬರಿ ಪವಿತ್ರವಾಣಿ ಚಿತ್ತನ ತುದೆ ಬಣ್ಣದಪ್ಪ ಒಂದು ವರ್ಷಡೆ ವರ ಒವೇ ಜಾತಿ ಧರ್ಮ ಭೇದ ಮಾತನ್ನು ಬರಿಕಿದೀದು ಕಂಡೇವುದ ಈ ಮೀನನ್ನು ತಿನ್ನೋಡು ಕಂಡೇವುದ ಮೀನನ್ನು ಪತ್ತೊಡು ಒಂದು ಚಿತ್ತನ ನಿಟ್ಟಿಡು. ಇನ್ನು ಕಾಂಡೆ 5 5 ಗಂಟೆಗೆ ಮುಲ್ಪ ಈತ ಜನ ಸೇರಿದ ನೋಡದಪ್ಪ ಒಂದು ಮಾತಿರ ತೂವೊಂದುಲ ರೆಕಾರ್ಡ್ ಪ್ರತಿ ಒಂಜಿ ಕೊಡಿಡ್ಲ ಆ ಜನಕುಲು ಮೀನು ಬತ್ತುನು ಅವಿನ ಜನಕುಲು ಮೀನು ಬತ್ತುನು ಇನ್ನು ತೂವೇರ ಒಂಜಿ ಆತ ಜನಕುಲು ಬರಿಟ್ಟು ಮಾತ ಕುಲ್ದುಕ್ ತೂಪುನು ಅಂಚಾದು ಇಂಚಿತ್ತಿನ ಮಾತ ಸಂಭ್ರಮದ ಆದೊಂಡು ತುಳು ಇಂದು ಕೇವಲ ನಮ್ಮ ಕಂಡೇವುದ ಜಾತ್ರೆ ಮಾತ್ರ ತೂಯರ ಅಂಚಿತ್ತ ನಾವು ಪಂಡ ತಪ್ಪ ಒಂದು ಅಂಚಾದು ಬಲೆ ಓ ಮಾತ ಮೀನು ದಿಕ್ಕಿದುಂಡು ದಾತ ಮಾತ ಮೀನು ಪತ್ತೊಂದುಲ್ಲೇರು ಮಾತೆಲ್ಲ ತೂವೊಂದು ಬರ್ಕ ಇಂದು ಕಂಡೇವುದ ಮೀನುದ ಸ್ಟೋರಿ ನಂಗೆ ಬಲೆ. ಅಣ್ಣ ನಮಸ್ಕಾರ, ನಮ್ಮ ವಾ ಊರು ಹಿಡಿದು ಬೈದೀನಿ? ಪೆರಾರ. ಪೆರಾರ ಈಶ್ವರಘಟ್ಟ. ಈಶ್ವರಘಟ್ಟ. ನಮ್ಮ ಕಂಡೇವುದ ಜಾತ್ರೆ ಬರ್ಪಾರ ವರ್ಷ ವರ್ಷ ಅಲ್ಲ ಅತ್ತೆ? ಏತ್ ಗಂಟೆ ಬೈದಾರೆ ನೀ ನಮ್ಮ ತುದಕ್ಕೆ ಏತ್ ಗಂಟೆ ಜತ್ತದಾರ ನಿಕುಲು? ಎಂಕ್ಲು ಒಂಜಿ 5:30. 5:30 ಜತ್ತದಾರ ಬಲೆಪುರ ನಮ್ಮ ಕಂದಿನಿ ಅವ್ನು ಬಲೆಪುರ ಉಂಟು ಗೋನಿಡುಂಡ ನಮ್ಮ ಬೇದಾಡೆ ಎಲ್ಲ ಮೀನು ಬತ್ತವನ ಇಂಚ ಹವ್ಯಾಸ ಉಂಡ? ಹವ್ಯಾಸ ಉಂಟು. ಅತ್ತೆ ಮೀನು ಬತ್ತಪುರ ಎಕ್ಸ್ಪರ್ಟ್ ಉಂಟು, ಎಕ್ಸ್ಪರ್ಟ್ ಇತ್ತಿನೇ ಗುಂದಿ ತಿಕ್ಕಿದಿ. ಆ್ಯಂಡ್ ನಾನು ಬೋಪಿನ ಆಂಡ ಅದು ನಾನು ಕೂಡ ಜಪ್ಪರ ಉಂಡ ಅತ್ತೆ. ಆ್ಯಂಡ್ ಕಂಡೇವುದ ಮೀನ್ದ ವಿಶೇಷತೆ ದಾದ ಇರ್ನ ಇಂಜ ಅಭಿಪ್ರಾಯ? ಮೀನು ರುಚಿ ಎಂಚೊಪ್ಪು? ರುಚಿ ಎಡ್ಡೆ ಪ್ರಸಾದ. ಅತ್ತೆ ದೈವದ ಪ್ರಸಾದ ಬಂದು ನಮ್ಮ ತಿನ್ಪು ನಾವೇ ಅನ್ನರೇ ತೂಕ ನನ್ನ ಬಲೆ ಪಾಡ್ನ ಮೀನು ತಿಕ್ಕೊಂದು ಪಾಡಿರಿ. Thank you. ನಂಗೆ ಕಂಡೇವದ ಜಾತ್ರೆ ಬಂದಾಗ ಶೆಟ್ರ್ ತೆಗೆದಿರು ನಮ್ಮ ಶಶಿಧರ್ ಶೆಟ್ರ್ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ವಿಡಿಯೋ ಮೇರೆಲ್ಲ ತಗೊಂಡು ಪೇರು ಶಶಿಧರನ್ನ ಎಂಚ ಬರೋದು ನಮ್ಮ ಸೊಲ್ಮೆದ ವಿಡಿಯೋ ಭಾರಿ ಅಡ್ಡೆ ಮೇರ್ನ ಇಂಕುಲು ಎಪ್ಪಲ ಸೊಲ್ಮೆ ಬಂಡ ಇರ್ನ ಭಾರಿ ಪೊರ್ಲು ಒಂಜಿ ಪಾತೆರ್ನ ಒಂಜಿ ಸ್ಟೈಲ್ ಒಂಜಿ ನಮ್ಮ ತುಳುನಾಡು ಅಕಲೆಗೆ ಒಂಜಿ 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 ನಮಕ್ ಮನ ಅಕಲೆಗೆ ಒಂಜಿ ತೃಪ್ತಿ ಆಪಿನಂಚಿನ ಒಂಜಿ ಪಾತೆರ ತುಳುನಾಡು ಅಕಲೆ ದಾದ ಮನ್ಪಿನ ಬಂಡ ಮೇರ್ನ ಚಲನ ಅರೆ ಸಬ್ಸ್ಕ್ರೈಬ್ ಮಲ್ತದು ಅರೇನು ನನಾತ್ ನನ ನಮ್ಮನ್ನು ಎಡ್ಡೆ ಮಲ್ಪುನಂಚ ಆರ್ ನನ್ನ ಎಡ್ಡೆ ಕೆಲಸ ಮಲ್ಪುನಂಚ. ಎಲ್ಲಿ ಪ್ರಯತ್ನ ಮಂತೊಂದುಲ್ಲಾತೆ ನಮ್ಮ ತುಳುನಾಡದ ಆಚಾರ ವಿಚಾರವನ್ನು ಕೂಡಲ ಬರಿಪೋಡು. ನಾನು ಅವೇ ಮನ್ಪಿನಿ ಪೂರ ಕಲೆಲ್ಲ ಮನ್ಪಿನಿ ನಮ್ಮ ಮೇರೆಗೆ ಮೇರ್ನ ಚಾನಲ್ ಎಡ್ಡೆ ನಡಪಾಡು ನನ್ನ ನಮ್ಮ ತುಳುನಾಡದ ಕಲ್ಲ ಸೊಲ್ಮೆ ಮನ್ಪಿನ ಭಾರಿ ಎಡ್ಡೆ ಅವು ಒಂಜಿ ನಮ್ಮ ಮೇರು ಚಾಲು ಮಲ್ದೇರು. ಶಶಿಧರ್ ಶೆಟ್ರ್ ಬೊಂಬೈ ಹಿಡಿತಂದಲ್ಲ ಎಂಕಲ್ನ ತುಳು ಭಾಷೆದ ಬಗ್ಗೆ ಭಾರಿ ಅಭಿಮಾನ. ಭಾರಿ ಅಭಿಮಾನ ಇಂಕ್ ಯಾನು ಈತು ಯೂಟ್ಯೂಬ್ ಪೂರ ತೂಪೆ ಪೂರ ಉಲ್ಲೇರು ಆಂಡ ಮೇರ್ನಂಚಿನ ಇಂಕ್ ಭಾರಿ ಖುಷಿ ಆಂಡ್ ಭಾರಿ ಆಲ್ the best ನಿಕಲ್ನ ಸೊಲ್ಮೆಗ್. Thank you. Thank you ನನಲ ತುಂದಾವಡು. ಸೊಲ್ಮೆಲ್ ಸೊಲ್ಮೆಲ್ ಶೆಟ್ರೆ ಕುಡೋರ್ ತಿಕ್ಕಗನ ಪಾತೆರ್. Okay okay thank you. ಕಂಡೇವುಡು ಮೀನು ಬತ್ತುನ ಜಾತ್ರೆ ಬಂಡವು ವರ್ಷ ವರ್ಷಲ ಬಾರಿ ಮಲ್ಲ ಸಂಖ್ಯೆ ಜನ ಸೇರೊಂದಿತ್ತಂಡು. ಅಂಡ್ ಈ ವರ್ಷ ಒಂಚೂರು ಜನ ಕಮ್ಮಿ ಇಂದ ಎನ್ನುವ ಅನ್ನಾರೆ ಎಂಕುಲು. ಅವೇ ಈ ವರ್ಷ ಎಂಕ್ಲು ಯಾಂಗ್ಲ ರಡ್ಡು ಮೂಜಿ ವರ್ಷ ಹಿಡ್ದು ಹಿತಿಯ ದುಂಬುಡ್ದೆ ಬತ್ತ ಮೀನು ಪತ್ತು ಅಂತೀನಿ ಹುಡುಗಿ. ಅಂದ್ರೆ ಈ ಪೋಯಿ ವರ್ಷ ಎಲ್ಲ ಈ ವರ್ಷ ಎಲ್ಲ ಯಾಂಗ್ಲ ಬೈಜಿ ಬಂಡ ಮುಲ್ಪದ ಒಂಜಿ ಪರಿಸ್ಥಿತಿ ಎಂಚ ಉಂಡು ಬಂಡ ಕಲುಷಿತ ನೀರಿನ ಬುಡ್ಪೇರ್ ಪನ್ಪಿನ ಒಂಜಿ ವದಂತಿ ಬೊಕ್ಕ ಬುಡ್ಪೇರ್ಲ ಅಂದ್ರೆ ಇಂಕ ಆವೊಂದುಂಡು. ಅಂಚನೆ ಮೂಲ ಒಂಜಿ ನದಿ ಉಳಿತ ಉಳಿಸಿ ಹೋರಾಟ ಸಮಿತಿ ಉಂಡು ಐತಲ ಒಂಜಿ ಫ್ಲಾ ಬ್ಯಾನರ್ಲ ಮೂಲ ಪಾಡ್ದೇರು. ಅಂಚಾದ ಈ ಸರಿ ಜನ ಮಸ್ತ್ ಕಮ್ಮಿ, ಜನ ಪೂರ ಏರ್ಲ ಮೀನು ಪತ್ತರ ಬೈಜೆ. ದೇವನಾಗ ಕಂಡೇವುದ ಮೀನು ಪನ್ನಾಗ ಒಲ್ಪ ಒಲ್ಪ ಊರ್ದಕ್ಲು ಬಂದು ಬರೋಂದಿತ್ತೇರಿ. ಅಂದು ಎಂಕಲ್ ಪೂರ ಬಾಂಬೆ ಹಿಡ್ದು ಈ ಟೈಮ್ ಪೂರ ಬಾಂಬೆ ಹಿಡ್ದು ಬರ್ದು ಬರ್ತದೆ. ಮುಲ್ಪ ಪರಿಸರದಕ್ಲು ಊರುಡು ಬಾಂಬೆ ಪೂರ ಉಪ್ಪೇರು ಅಕ್ಲು ಪೂರ ಊರು ಬರ್ತದೆ. ಒಂಜಿ ಎಡ್ಡೆದ ಜಾತ್ರೆ ಉಂಡು. ಅಂಚ ಅದು ಭಾರಿ ಇತಿಹಾಸ ಐತಿ ನಂದು ದುಂಬು ಏತೋ ಒಂದು ವರ್ಷ ದುಂಬು ನಮಗೆ ಗೊತ್ತು ಎಂಗ್ಲು ಪುಟ್ಟೋಡು ದುಂಬುದನೆ ಒಂದು ಇಂಚಿನ ಇತಿಹಾಸದ ಈ ಒಂಜಿ ಜಾತ್ರೆ ಇತ್ತೆ ಕುಂದೊಂದು ಬರೋದು. ಅತ್ತೆ ಈರು ಎಲ್ಲಿ ಉಪ್ಪುನಾಗ ಅತ್ತನಾಂಡ ಉಂದುವೆ ಪರಿಸರದಾರಿ ಇರು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಂಡು ಈ ಒಂಜಿ ಜಾತ್ರೆನ ತೂದು ಪ್ರತಿ ವರ್ಷಲ. ಆಂಡ ಈ ವರ್ಷದ ಜಾತ್ರೆಗ್ಲ ದುಂಬುದೈಕ್ಲ ಮಸ್ತ್ ವ್ಯತ್ಯಾಸ ತೋಜೊಂದುಂಡು ಪಂಡ ತಪ್ಪಾವಂದು. ಇಜ್ಜಿ ಅಜಗಜ ಅಂತಾರ ಆತು ವ್ಯತ್ಯಾಸ ಉಂಡು. ದುಂಬು ಮುಲ್ಪ ಒಂಜಿ 7 ಗಂಟೆ ಅಂದು ಪನ್ನಾಗ 7 ಗಂಟೆಗೆ ಫಸ್ಟ್ ಬತ್ತೈದು ಪೂರ ಉಂತು ನೆಟ ಮೀನು ಪತ್ತಾರೆ ಪಂಡ 7 ಗಂಟೆ ದುಂಬು ಜಪ್ಪರೆಜ್ಜಿ 7 ಗಂಟೆಗೆ ಒಂಜಿ ಬೆಡಿ ಹಾಪಿನ ಮಣ್ಣ ಅವು ಒಂಜಿ ಆತು ಉಡ್ಡುದು ನಮ್ಮ ಇತ್ತೆ ಒಳ್ಳೆ ಜನ ತುಲಿ ಜನ ನಿಜ್ಜಿ ಉಡ್ಡುದು ಸೌಂಡ್ 7 ಗಂಟೆಗೆ ಸ್ಟಾರ್ಟ್ ಪತ್ತಾರೆ ಐದು ದುಂಬು ಮೀನು ಪತ್ತಾರೆ ಇಜ್ಜಿ 7 ಗಂಟೆ ಬೆಡಿ ಕೊಡ್ಪೇರು ಒಂಜಿ ಬೆಡಿ ಹಾಪುಂಡು ಬೆಡಿತ ಸೌಂಡ್ಗೆ ನಮ್ಮ ಅವ್ನು ಮಲ್ಪಡು 7 ಗಂಟೆ ಅವು ಒಂಜಿ ಜಪ್ಪುನ ಉಂಡದೆ ಅಪಗ ಬಲೆ ಬಾಣ ಒರಿಯನ ಬಲೆದ ಮಿತ್ತು ಒರಿ ಆತು ರಶ್ ಮುಲ್ಪ ಅಂಚಿನ ಸ್ಥಿತಿ ಇತ್ತು ನೆಟೆ ಅಂಚ ಅದು ಮುಲ್ಪದ ಇತ್ತೆ ಸ್ಥಿತಿ ಉಂಡದೆ ಭಾರಿ ಬೇಜಾರಾಪುಂಡು ನಮಕ್ ನಮ್ಮ ಒಂಜಿ ಪರಂಪರೆ ಇಂಚಿನ ಒಂಜಿ ಜಾತ್ರೆ ಕುಂದೊಂದು ಬರೋದು ಬನ್ನಾಗ ಈತ ನಾವು ಬಾಕಿದ ಮತ್ತು ಜಾತ್ರೆ ಮತ್ತು ಒಂದು ಇಂಚಿತ್ತಿನ ಒಂಜಿ ವಿಶೇಷದ ಜಾತ್ರೆ ಬೇತೆ ಓರ್ಲ ಇಚ್ಚಾನೆ ನಮ್ಮ ಖಂಡಿಗೆದ ಆ ಒಂಜಿ ಈ ಜಾತ್ರೆ ದಾದ ಉಂಡು ಬೇತೆ ಜಾತ್ರೆ ಬರೋ ನಡೆದೊಂದು ಉಪ್ಪುಂಡು ಅಲ್ಪ ನೇಮ ಆಪುಂಡು ಅತ್ತ ನಾನು ಕೋಲ ಮಾತಲ್ಲ ಒಂದು ಉಪ್ಪುಂಡು ಅಂಡ್ ಮುಲ್ಪ ನೇಮದೊಟ್ಟಿಗೆ ಒಂಜಿ ಊರುದಕ್ಲೆ ಒಂಜಿ ಪರ್ಬವನ್ನ ತಪ್ಪ ಒಂದು ಏತೇ ಮಲ್ಲ ಬೇಲದಾಯಲ್ಲ ಕೋಟ್ಯಾಧಿಪತಿಲ ಮುಲ್ಪ ಅವರ ಜಪ್ಪಿ ಅಂದು ಆ ಮುಲ್ಪ ಏತೆ ಮಲ್ಲ ಬಂದಿದ್ದಕ್ಲ ಜಪ್ಪಿ ಅವು ಒಂಜಿ ಮೀನು ಪತ್ತುನ ಒಂಜಿ ಮಜಾ ಒಂಜಿ ಆಡು ಒಂತ ದಿಕ್ಕಾಡು ಮಸ್ತ್ ಈಗ ಅವು ಮೀನು ಪತ್ತೊಂದು ಪೋಪಿನ ಒಂಜಿ ಬಾರಿ ಒಂಜಿ ಮಜಾ ಒಂಜಿ ಒಂಜಿ ಮೀನು ತಿಕ್ಕುನಲ್ಲ ಒಂಜಿ ಬಾರಿ ಬಾರಿ ಖುಷಿ. ಬಕ್ಕ ಎಂಕ್ಲೇಟ್ ಪೂರ ಒಂಜಿ ಒಂದು ಈ ಖಂಡಿಗೆದ ಮೀನನ್ನು ಬಂದ ಹಿರಿಯರಿಗೆ ಬಲಸ್ ಬಂದು ಕಜಿ ಬಂದು ಒಂದು ಮಲ್ಪುನ ಉಂಡು ಬಲಸರ ಉಂಡು ಇತ್ತು I ಕಾಂಡಲ ಐತೆ ಕೆಲವರು ಬತ್ತದ ಒಂಚೆ ಅಂತ ಮೀನು ಪತ್ತೊಂದು ಕಿರಾಯಿಗೆ ತಂದು ಕೊಂಡೊಂದು ಮಲ್ಪುನ ಸ್ಥಿತಿ ಪರಂಪರೆ ಪರಂಪರೆ ಉಂಡು ಅಂಚಿನ ಪೂರ ಎತ್ತುಂಡು ಅವು ದಾದ ಮಲ್ಪು ಇತ್ತದ ಸ್ಥಿತಿ ಇಂಚ ಉಂಡು ನಮ್ಮಕ್ಕೆ ಒಂಜಿ ಚೋಕುಡು ಮೀನು ಪತ್ತದ ಪೋಡಿಗೆ ಆತು ಬತ್ತು ಎತ್ತದ ಜನಕ್ಲೆಗ್ಲ ಖರೀದಿ ಮನ್ಪೆರೆಲ್ಲ ಪೋಡಿ ನೀರಿಂಚ ಕಲುಷಿತ ಆದುಪ್ಪುನಾಗ ನೀರು ಫುಲ್ಲು ಕಲುಷಿತ ಆದುಂಡು ಒಂದು ಬೊಕ್ಕ ನೀರ್ಲ ಇಜ್ಜಿ ಬೊಕ್ಕ ಸ್ಮೆಲ್ ಬರ್ಪುಂಡು ನೀರು ಜನಕ್ಕುಲ್ಲ ಪೋಡುವೆರ್ ಜನಕ್ಕುಲು ಪೋಡುವೆರ್ ಬೊಕ್ಕ ಓಪನ್ ತುಲಿ ಆಗ್ಲು ಪಾಡ್ದೇರು ಅವ್ಳು ಫ್ಲೆಕ್ಸ್ ಪಾಡ್ದೇರು ಇಂಚನೆ ಇಂಚನೆ ಒಂದು ನೀರು ಕಲುಷಿತ ಆತುಂಡು ನಂದಿನಿ ನದಿ ಉಳಿಸಿ ಹೋರಾಟ ಸಮಿತಿನ ಒಂಜಿ ಮಲ್ದೇರು ಅಂಚದು ಇಂಚಿತ್ತಿನ ಆಚರಣೆಯಲ್ಲೂ ತುಳುನಾಡು ನಲ್ಲ ಒರಿಯೋಡು ಅತ್ತನಾಂಡ ದುಂಬುದ ಪೀಳಿಗೆಗಳು ಒಂದು ಶಾಶ್ವತವಾದ ಒರಿಯೋಡು ಬಂದ ಚಿತ್ರ ಆಸೆ ದಯಪನ್ನಾಗ ಇದು ಪವಿತ್ರವಾಯ್ತನ ಚಿತ್ರ ಜಾಗೆ ಅತ್ತನಾಂಡ ಈತ ಮಾತ ಜನಕ್ಕುಲು ಈತ ವರ್ಷದಿಂಚ ಒಂಜಿ ಕಂಡೆಯೋದ ಮೀನ್ದ ಆ ಪರಿಮಳನ ಅತ್ತನಾಂಡ ಆ ಕಜಿಪುನ್ ತಿಂದು ಈತ ಪೊರ್ಲುಡು ಉಲ್ಲೇರು ಬಂಡ ತಪ್ಪ ಒಂದು ಆಂಡ ಒಂದು ನಲ್ಲ ಒರಿಯಾಡು ಏರ್ ಮಾತ ನೆಕ್ಕು ಅಡ್ಡಕಾರ ದಿಯೋಂದು ಉಲ್ಲೇರ್ತುಲೆ ಒಂದು ಆತ ಸಂಸ್ಥೆದಕ್ಕುಲು ಆ ಕಲುಷಿತ ನೀರನ್ನು ಬೇತ ಕಡೆಗೆ ಬುಡ್ಕ ಈ ಪವಿತ್ರವಾದ ಚಿತ್ರನ ತುದೆಯನ್ನು ನಾವು ಒರಿಪಾಗ ಕಂಡೆಯುವುದ ಜಾತ್ರೆದ ಪೊರ್ಲು ನನ್ನ ಶಾಶ್ವತವಾದ ಇಂಚನೆ ಒರಿಯೊಲಕ ಆವಡು ಬಂದು ಚಿತ್ರನ ಆಶಯ ಕಣ. ನಮ್ಮ ಅಶೋಕನ್ನ ದಿಗ್ದೇರು ನಂಗೆ ನಮ್ಮ ಸಸಿತ್ಲು ಬೀಚಡ್ ಲೈಫ್ ಗಾರ್ಡ್ ಆದ ಮೇಲೆ ಬೇಲೆ ಅಂತಂದಿಲ್ಲೇರಿ ಅಶೋಕನ್ನ ಏದು ವರ್ಷದಿಂದ ಬರೋದಿಲ್ಲ ನಮ್ಮ ಕಂಡೆಯುವುದ ಜಾತ್ರೆದ ಮೀನು ಬರ್ತಾರೆ 10-20 ವರ್ಷದಿಂದ. ಹಾಂ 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 ಈ ಸರ್ತಿ ಅಂಚ ಮೀನು ಈ ಸರ್ತಿ ಕಮ್ಮಿ ಮಸ್ತ್ ಮೀನು ಹೆಚ್ಚು ಈ ಸರ್ತಿ ಭಾರಿ ಕಮ್ಮಿ ಬಂದು ಭಾರಿ ಕಮ್ಮಿ. ಹ್ಞೂ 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 ಅವು ಅವು ದೇಶದ ಬಂದರೆ ಗೊತ್ತಾಗ್ತದೆ ನೀರ್ದ ಬೆಚ್ಚ ಅದನ್ನ. ಹ್ಞೂ ಇತ್ತೆ ನಮ್ಮ ಬಲೆ ಬಾರ್ದು ಅತ್ತ ನಾನು ಗಾಲ ಬಾರ್ದಿಲ್ಲ ಪತ್ತಾರೆ ಅಪ್ಪ ಗಾಲ ಬಾರ್ದು ಬೆಚ್ಚನಾದ ಬಲೆ ಪಾಡ್ದು ಒಂಜಿನೆ ಬಕ್ಕ ಒಂಜಿನೆ ಅದು ಇಂಚ ಗೋರ್ ನಗಲಿ ಗೋರ ಬಲೆ ಇಟ್ಟು. ಹಾಂ ಗೋರ ಬಲೆ ಓಕೆ ಗೋರ ಬಲೆ. ಹಾಂ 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 ಬಲೆಟ್ಲ ಕೆಲವು ಇದು ಉಂಟು ಮಸ್ತ್ ಉಂಟು. ಕವರ್ ಬಲೆ ಉಂಟು ಕವರ್ ಬಲೆ ಬೇತೆ ಉಂಟು. ಒಂದು ಬಲೆ ಕಂತಲೆ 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 ಕವರ್ ಬಲೆ ಬೇತೆ. ಹ್ಞೂ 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 ಇದು ನೆಕ್ಕಲಿದ್ದ ಮಲ ಮಲ ಮೀನು ಬೂರು ನೆಕ್ ನೆಕ್ ಮಲ್ಲವನ್ನ ಈ ಕಣ್ಣ ಕಣ್ಣು ಕಣ್ಣು ತಗ ಮೀನು ಬೂರು. ಹಾಂ ಹಾಂ ಒಂದು 40 ಬಲೆ ಅವು 52 ಬಲೆ ಪಂಡ 40 ಇಂಚ್ ಸೈಜ್ the ಪಂಡ ಸೈಜ್ ಬಣ್ಣ ಕಣ್ಣದ ಸೈಜ್ 40 40 ಬಲೆ 40 ಕಣ್ಣೈ ಪಂಪಿ. ಹಾಂ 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 ಈ ಬಲೆಗೆ 40 ಕಣ್ಣೈ ಬೊಕ್ಕ ಕೆಲವು ಅಂಚಿನ ವಿಧ ವಿಧದ ಬಲೆ ಅತ್ತೆ 50 ಉಂಡು 52 54 ಓಕೆ ಅಂಚೆ ಪೂರ ಅಂಚ ನಮ್ಮ ಇನಿ ಇಲ್ಲಡಿ ಇನಿ ಮಧ್ಯಾಹ್ನದ ಹೊರ್ತಗೂ ಮೀನ್ದ ಕಜಿಪು. ಹಾಂ ಮೀನ್ದ ಕಜಿಪು ಅದೇ ಬಿನ್ನೆರೂರು ಬನ್ನಾಗ ಕೋರಿ ಮನ್ಪುನ ಇರ್ತಿಲ್ಲ ಕಂಡೆಯೋದ ಮೀನ್ದ ರುಚಿ ಬೇತೇನೆ ರುಚಿ ಬೇತೇನೆ ಅದೇ ಖಂಡಿತ. ಆ್ಯಂಡ್ ಅಶೋಕನ್ ನಮ್ಮ ಸಸಿತ್ಲು ಬೀಚಿಗೆ ಬಂದಾಗ ಮೆರೆಲ್ಲ ಪಾತಿರಂದು ಬರ್ಕದ ಬಂದಾಗ ಎತ್ತೋ ಜನ ಬೀಚಿಗೆ ಮತ್ತು ಬರ್ಪುನ ಉಪ್ಪೇರು ಬೀಚಿಗೆ ಬಂದಾಗ ಅಲ್ಪ ಒಂಜಾತ್ ಸ್ವಿಮ್ಮಿಂಗ್ ಗೊತ್ತಿಜ್ಜಿನಲ್ಲ ಕೆಲವರು ನೀರು ಮತ್ತು ಜತ್ತ ಉಪ್ಪೇರು ಅಶೋಕನ್ನ ಅಂಚಿನಕ್ಲೆ ದಾದ ಪನ್ಪರೀರು ಅಕ್ಕಲಿಗೆ ಪನ್ನೊಂದು ಇಷ್ಟ ಎನ್ನ ಪಂಪಿನ ಪೂರ ಪನ್ನ ನಿಕ್ಲಿ ಸ್ವಿಮ್ಮಿಂಗ್ ಗೊತ್ತು ಬಂದಾಗಲಿ ಗೆಂಟಿಡ್ದು ಪಡ್ಡ ಹೆಚ್ಚೆ ಪೋಚಿ ಪಕ್ಕ ಕುಡ ಕೂಡ ಆಪುಚಿ ಕುಡ ಮೇ ಟೈಮ್ ಪಕ್ಕ ನೀರಿಗೆ ಜಪ್ಪುನ ಬಾರಿ ಅಲ್ಪ ಜಪ್ಪರ್ನಿ ಬಲ್ಲಿ ಓಕೆ ದೇವನ ನೀರಿಗೆ ಕಡಲಿಗೆ ಪವರ್ಲ ಜಾಸ್ತಿ ಪಕ್ಕ ಅಂತಿಂತು ನೀರು ಪಡ್ಡೇಗಂತ ಕುಡ ಕುಡ ಕೂಡ ನೀರಿಗೆಲ್ಲ ಜಪ್ಪರೆ ಬಲ್ಲಿ ಅಲ್ಪ. ಖಂಡಿತ ಲೈಫ್ ಗಾರ್ಡ್ನ ಕ್ಲುಪ್ಪು ನಮ್ಮ ರಕ್ಷಣೆಗೋಸ್ಕರ ಅಣ್ಣರೇ ನನ್ನಲ್ಲ ಬೇಲೆ ಮುಂದುವರಿಯೆಂದು ಪಡಿರಡ. Thank you, thank you, thank you very much. ಅಶೋಕನ ತಿಕ್ಕ ಕಂಡೇವದ ಜಾತ್ರೆ ಈ ಸರ್ತಿ ಮೀನಂಚೂರು ಕಮ್ಮಿಗೆ ದವನಗ ಒಂಜಾತ್ ಸಂಸ್ಥೆದಕುಲು ಮುಲ್ಪ ಕಲುಷಿತ ನೀರನ್ನು ಮತ್ತೆ ಈ ತುದೆಗೆ ಬಿಡೊಂದು ಅಂಚಾದ ತುದೆತ ಪವಿತ್ರ ಹಾಳ ಒಂದುಂಡು. ದೇವಂತದ ಎಂಕಲ್ನ ಸೊಲ್ಮೆ ಕೆಮರದೊಟ್ಟಿಗೆ ಒಂಜಿ ರಿಕ್ವೆಸ್ಟ್ ದಾದ ಬನ್ನಗ ಈತ ಮಾತ ಕಾರ್ಣಿಕ ಉಪ್ಪುನ ತುದೆ ನಲ್ಲ ಒರಿಯೋಡು ಅತ್ತನಾಂಡ ದುಂಬುದ ಪೀಳಿಗೆಗ್ಲ ಕಂಡೇವದ ಜಾತ್ರೆದ ಪೊರ್ಲನ್ನು ಕಣ್ಣು ದಿಂಚಾವಡು. ಅಂಚಾದ ಉಂದು ಇನಿತ ಎಗ್ಗೆಡು ಕಂಡೇವದ ಜಾತ್ರೆದ ಪೊರ್ಲನ್ನು ನಿಕಲು ಮಾತಿರ ತೂಯಾರು. ನನ್ನ ದುಂಬುದ ಎಗ್ಗೆಡು ಕುಡರನ ಪಾತೆರಗ ಆತನಟ ಮಾತಿರಲ ತೂವೊಂದು ಪುಲೆ. ಉಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.